ಹಲೋ ಗೈಸ್ ನಮಸ್ತೆ ಯಾನಿಕ ಅಶೋಕ್ ಬೋಳ ದಾದ ಪನ್ನಗ ಈ ವಿಡಿಯೋ ಯಾನು ಆಗಸ್ಟ್ ಕೂಡ ಇತ್ತು ದಾದ ಪನ್ನಗ ನಾನ್ ವೆಜ್ ಮೂವಿ ಕೇಂದ್ರ ಪರವ ಆಗಸ್ಟ್ ರಿಲೀಸ್ ಆವೊಂದು ಇತ್ತು ಸೊ ಅವು ಎಲ್ಲ ಫೆಬ್ರವರಿ 6ನೇ ತಾರೀಕು ದಾನಿ ರಿಲೀಸ್ ಆವೊಂದುಂಟು ನಮ್ಮ ಮಾತೆಲ್ಲ ತುಕ ಮೂವಿ ಎಡ್ಡುಂಟು ನಿಕ್ಕುಲ್ಲ ಬಲೆ ಯಾನ ಬರ್ಪೆ ಬಲೆ ನಮ್ಮ ಮೂವಿ ತುಕ ಇತ್ತೆ ಪಾಡ್ಕಾಸ್ಟ್ ವಿಡಿಯೋ ತುಕ. ಹಲೋ ನಮಸ್ಕಾರ ಯಾನಿಕ ಅಶೋಕ್ ಬೋಳ ದಾದ ಪನ್ನಗ ಇತ್ತೆ ಯಾನು ಹೊಸದಾದ पॉडकास्ट चैनल अबे जल्दी बोल कल सुबह पनवेल निकलना है. ನಮಸ್ಕಾರ ಮಾತಿರಕಲ ಯಾನಿಕನ ಅಶೋಕ್ ಬೋಳ ಇನ್ನಿಂಚಿ ನಂಜಿ ಹೊಸ ಶೋ ಸ್ಟಾರ್ಟ್ ಮಾಡ್ತಂದಲ್ಲ ಲೆಟ್ಸ್ ಟಾಕ್ ವಿತ್ ಅಶೋಕ್ ಬೋಳ. ಇನಿ ನಮ್ಮ ಸುರೂತ ಎಪಿಸೋಡ್ದ ಸುರೂತ ಗೆಸ್ಟ್ ಆದಲ್ಲೇರು ತುಳು ಕನ್ನಡ ಚಿತ್ರರಂಗಡು ಎಲ್ಲಿಯ ಪ್ರಾಯೋಡಿ ಮಸ್ತ್ ಪುಗಾರ್ತೆ ಪಾಡಿದ್ದೀನ ಅಥರ್ವ ಪ್ರಕಾಶ್. ಹಾಯ್ ಬೊಕ ಅಥರ್ವ ಎಂಚಲ್ಲಾರೆ ಏನು ಸೂಪರ್ ಏನು ಎಂಚಲ್ಲಾರೆ ಸೌಖ್ಯ ಬೊಕ ಹವ ಎಂಚುಂಡು ನಾನ್ ವೆಜ್ ನಾನ್ ವೆಜ್ ದಾವೊಂದುಂಡು ನಿಖಿಲೆ ಪನೋಡು ನಿಖಿಲ್ ಅವ ಪನೋಡು ಹೊಸ ಎಪಿಸೋಡ್ ಸ್ಟಾರ್ಟ್ ಮಾಡಿದ್ದಾರೆ ಪಾಡ್ಕಾಸ್ಟ್ ಅಂಚೆ ಚೂರು ಸೂಪರ್ ಕಂಗ್ರ್ಯಾಚುಲೇಷನ್ಸ್ ಆಲ್ ದ ಬೆಸ್ಟ್ ನಿಖಿಲಿಗೆ. ಥ್ಯಾಂಕ್ ಯು ನಾನು ಇನ್ವೈಟ್ ಮಾಡ್ತೇನೆ ಫಸ್ಟ್ ಎಪಿಸೋಡ್ಗೆ ಇಂಕ್ಲ ಮಸ್ತ್ ಖುಷಿ ಆಗುಂಡು. ಥ್ಯಾಂಕ್ಸ್ ಬೊಕ ಇತ್ತೆ ಇರ್ನ ಬಗ್ಗೆ ಒಂಜಿ ರಡ್ಡ್ ನಮ್ಮನ ಆಡಿಯನ್ಸ್ಗಳ ಗೊತ್ತು ಮಲ್ಪಗ ಪಂಡ ಇರಗಿತ್ತೆ ಮೂವಿದ ಇಂಟ್ರೆಸ್ಟ್ ಎಂಚಾಂಡ್ ಬಂದು ಸೊ ಇನಿಷಿಯಲಿ ಫಸ್ಟ್ ನಾನು ಅಥರ್ವ ಪ್ರಕಾಶ್ ಪಂಡಿಲಕ ತುಳು-ಕನ್ನಡ ಸಿನಿಮಾಡ್ ಪೂರ ಆ್ಯಕ್ಟ್ ಮನ್ಪೆ ನಿಖುಲ್ ತೂದುಪ್ಪರ್ ಸುರುಕಾದ ನಮ್ಮ ಚಾಲಿಪುಲ್ ಸಿನಿಮಾಡ್ ಯಾನ್ ಆ್ಯಕ್ಟ್ ಮಾಡ್ತೀನಿ. ಸೊ ಇರ್ ಕೇಳಿನ ಕ್ವಶನ್ ಇಂಟ್ರೆಸ್ಟಿಗೆ ಯಾನು ಆ್ಯಕ್ಚುಲಿ ಎಲ್ಲಿಯಪ್ಪನಾಗ ನನ್ನ ಅಂಜಿ ರಿಲೇಟಿವ್ ಅಲ್ಲೇರು ಸೊ ಅಲ್ಪ ಆರ್ನೊಟ್ಟಿಗೆ ಕೇರಳ ಹೋದಿತ್ತೆ ಅಲ್ಪ ನಾನು 4-5 ಇಯರ್ಸ್ ಅದನ ಏಜ್ ಅಪ್ಪಾಗ ನಾನು ಫಸ್ಟ್ ಟೈಮ್ ಒಂಜಿ ಸಿನಿಮಾ ಥಿಯೇಟರ್ ತೋಯಿನಿ ನರಸಿಂಹ ಬಂದ ಮೋಹನ್ ಲಾಲ್ ಫಿಲ್ಮ್ ಮಲಯಾಳಂ ಅಲ್ಪಡ್ದು ಇಂಕೊಂಜಿ ಮರ್ಲು ಶುರು ಆತೇನ ಫಿಲ್ಮ್ದ ಪಂಡ ಇಂಕ ಅಪ್ಪಾಗ ಆಕ್ಟಿಂಗ್ ದಾದ ಫಿಲ್ಮ್ ದಾದ ದಾಲ ಗೊತ್ತೇಜಿ ಪಂಡ ಇಂಕ ಈ ಒಂಜಿ ಈ ವಸ್ತು ಇಂಕ ಇಷ್ಟ ಪಿಕ್ಚರ್ ತೂಪನ ಅವು ಇಷ್ಟ ಅದು ಅಲ್ಪಡ್ದು ಶುರು ಆತಿನ ಮರ್ಲು ಫಿಲ್ಮ್ದ ಅಂಚ ಬೊಕ ಇತ್ತೆ ಇಂಡಸ್ಟ್ರಿ ಇರೈತೆ ಎಂಚ ಎಂಟ್ರಿ ಕೊರಿಯರ್ಗೆ ಅದೇ ಎಂಟ್ರಿ ಕೊರ್ರೆ ಇಂಕ್ ಒಂಚೂರು ಸುಲಭ ಇತ್ತಂಡಿ ಪಂಡ ಚಾಲಿಪೋಲಿಲು ನಮ್ಮ ಪ್ರೊಡಕ್ಷನ್ ಹೌಸ್ ಡ್ಯಾಡೆ ಪ್ರೊಡ್ಯೂಸ್ ಮಂತೇನೆ ಫಿಲ್ಮ್ ಐಟ್ ಒಂದು ಎಲ್ಲೇ ಕ್ಯಾರೆಕ್ಟರ್ ಮಂತೆ ಅವಾದ ಆಡಿಷನ್ಸ್ ಪೂರ ಕೊರ ಶುರು ಮಂತೆ ಚಾಲಿಪೋಲಿಲು ವಾದ ಮಾಸ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ನ ಚಂಡಿಕೋರಿ ಅಂದ್ರೆ ದಬಕ್ದ ಬಯಸ ಬಕ್ಕ ಬರ್ಸ ತುಳುಟೊಂಜಿ ಏಲನ್ಮ ಎಲ್ಲೆಲ್ಲ ಕ್ಯಾರೆಕ್ಟರ್ ಬಂತದ್ದು ಬತ್ತೆ ಬಕ್ಕ ಚಾಲಿಬೋಲಿ ಏನತ್ತೆ ಪಂಡ ಎಲ್ಲೆಡೆ ಚೂರು ಲವ್ ಲೆಟರ್ ಬರ ಕೊರೊಂದಿತ್ತಾರ ಅಂದೆ ಪಂಡ ಪಿಕ್ಚರ್ ಇಂಚಲ ಕೊರದಿಪ್ಪರೆ ನಮ್ಮಡು ಇದ್ದಪ್ಪ ಫಿಲ್ಮ್ ಅಂದೆ ಫಿಲ್ಮ್ ಪೂರ ಲೆಟರ್ ಕೊರತೆ ಬೊಕ ಇರೈತೆ ಏಪಾಡಲ್ಲ ಒಂಜಿತ ಸ್ಟ್ರಗಲ್ ಫೀಲ್ ಆದಿತ್ತನೆ ಪಂಡ ಒಂಜಿ ಮೂವಿದ ಫೀಲ್ಡ್ ಬೊರ್ಚೆಂಕ್ ಪಂಡ ಅಂಚದಲ್ಲ ಅಂದಲ್ಲ ಅದು ಅಂಚ ಫೀಲ್ ಬಂದ್ರೆ ಎನ್ನ ಫಸ್ಟ್ ಫಿಲ್ಮ್ ಮ್ಯಾನ್ ಆಫ್ ದ ಮ್ಯಾಚ್ ಅಂತ ಕನ್ನಡ ಇಂದು ರಾಮರೇ ಒಂದೆರಡಲ್ಲ ಮತ್ತೆ ಡೈರೆಕ್ಟರ್ ನ್ಯಾಷನಲ್ ಅವಾರ್ಡ್ ವಿನ್ನರ್ ಡೈರೆಕ್ಟರ್ ಸತ್ಯಪ್ರಕಾಶ್ ಆರ್ನ ಫಿಲ್ಮ್ ಆರ್ ಡೈರೆಕ್ಟರ್ ನಮ್ಮ ಪುನೀತ್ ರಾಜ್ಕುಮಾರ್ ಪ್ರೊಡ್ಯೂಸರ್ ಆಯ್ತಾ ಒಂಜಿ ಬ್ಲೆಸ್ಸಿಂಗ್ ಎಂಕ್ ಬಟ್ ಐಟ್ ಸ್ಟ್ರಗಲ್ ಪಂಡ ನಮ್ಮ ಗೊತ್ತುಂಡ ಕನ್ನಡ ಕುಡ್ಲ ಕನ್ನಡ ಎಂತ ಮಾರೆ ಅವು ಯಾನ್ ಆಕ್ಚುಲಿ ಅವು ಮಲ್ಲ ಕತೆ ಸತ್ಯಪ್ರಕಾಶ್ ಸರ್ನ ಎರಡನೇ ಸಿನಿಮಾ ಒಂದೆರಡಲ್ಲ ಅವು ಕುಡ್ಲಾಡ್ ಶೂಟ್ ಆತಿನ ನಮ್ಮ ಸಾಯಿ ಕೃಷ್ಣ ಕುಡ್ಲ ರೈಟ್ ಆಕ್ಟ್ ಮಂತಿದ್ದಾರೆ ಮಸ್ತ್ ಇಂಕಾರ ಗುರುಲ್ ಆರ್ ಆತ್ಮೀಯರ್ ಮಸ್ತ್ ಸಪೋರ್ಟ್ ಅಂಪೇರು ಸಾಯಿ ಸರ್ ಅಂಚ ಆರ್ನ ಹತ್ರ ಏನು ಸತ್ಯ ಸರ್ನ ಮೀಟ್ ಆಯ್ನಿ ಅಂಚ ಇವನೊಬ್ಬ ಆಕ್ಟ್ರು ಇವ್ನು ಮಾಡಬೇಕು ಅಂತ ಆರು ಅವು ಯಾನಲ್ಲ ಸರ್ ವ್ಯವಸ್ಥೆ ಬರ ಯಾನಲ್ಲ ಅವು ಆದ ಸತ್ಯಪ್ರಕಾಶರಿಗೆ ಸ್ಮೈಲ್ ಮಸ್ತ್ ನೆನಪು ಇತ್ತನಿಗೆ ಆರನ್ ಭೇಟಿ ಅದು ಬನ್ನೆ ರಾಯ್ ಬಕ್ಕ ಹಿಂಗೆ ಕಾಲ್ ಮಾಡ್ತಾರೆ ಈ ಥರ ಒಂಜಿ ಫಿಲ್ಮ್ ಮಾಡ್ತಿದ್ದೀನಿ ಆಡಿಷನ್ ಕೊಡು ಅಂತ ಖುಷಿ ಬಲ್ತಂ ಪೋಯ್ ಬ್ಯಾಂಗ್ಳೂರ್ಗೆ ಪೋಯ್ ಬಸ್ ಪೋಯ್ ಬ್ಯಾಂಗ್ಳೂರ್ ಆಡಿಷನ್ ಇಂದು 4 years ಬ್ಯಾಕ್ ಅಪ್ಪ ಒಂಜಿ 24 ಬ್ಯಾಂಗ್ಳೂರ್ ಪೋಯ್ ಆಡಿಷನ್ ಕೊರೆ ಆಡಿಷನ್ ಸೂಪರ್ ಅಂಡ್ ಯಾರು ಬರ್ತಾರೆ ಇಂಕ್ ಆಕ್ಟಿಂಗ್ ಓಕೆ ನಿನ್ನ ಲುಕ್ ಓಕೆ ಲ್ಯಾಂಗ್ವೇಜ್ ಹಿಂಗೆ ಆಪುಜಿ ನಿನ್ನ ಸ್ಲ್ಯಾಂಗ್ ಅವು ದಾಲ ಇಂಕ್ ಅವು ಕಾನ್ಸೆಪ್ಟ್ ಫಿಲ್ಮ್ದ ಕಾನ್ಸೆಪ್ಟ್ ಅಂಚಿತ್ತಂಡು ಅವು ಸಿನಿಮಾದ ಕಾನ್ಸೆಪ್ಟ್ ಅವು ಅಂದಾದ ಒಂಜಿ ಆಪರ್ಚುನಿಟಿ ತಿಕ್ಕಿದ್ರು ಮಾರ ಅವ್ರು ಆಕ್ಟಿಂಗ್ ಓಕೆ ಬಂದು ಒಪ್ಪಿ ಬಂದಿಲ್ಲ ಲ್ಯಾಂಗ್ವೇಜ್ ಇಡ್ಜಿ ನೆಂಚಿನ ಏನು ಮಾಡಿ ಸರ್ ಟ್ರೈ ಮಾಡೋಣ ಸರ್ ನಾನು ಬ್ಯಾಂಗ್ಳೂರಲ್ಲಿ ಇರ್ತೀನಿ ಬ್ಯಾಂಗ್ಳೂರಲ್ಲಿ ಇತ್ತದು ಎಂಜು ಸಾಲ ಮನ್ಪೆ ಬಂದು
ಅಲ್ಪ ಒಂಜಿ 2 months ಬ್ಯಾಂಗ್ಳೂರ್ ಎತ್ತದು. ಓಕೆ ಲ್ಯಾಂಗ್ವೇಜ್ ಕಲ್ತಾರೆ. ಲ್ಯಾಂಗ್ವೇಜ್ ಆಯ್ತು ಇವಾಗ ಸಕ್ಕದಾಗಿ ಬರುತ್ತೆ ಬೆಂಗಳೂರು ಕನ್ನಡ. ಆ ಟೈಮ್ ಒಂಚೂರು ಒಂಚೂರು ಆ ಫೀಲ್ ಆದಿತ್ತು ಬಣ್ಣ. ಅಲ್ಪ ಕೆಲವು ಟೀಮ್ ಜನಪದ ಅಂತಾರೆ ಬೊಡ್ಚೆ ದಾಯಿಗೆ ಲ್ಯಾಂಗ್ವೇಜ್ ಬರ್ಪುಜಿ ದಾಯಿಗೆ ಒಂಚೂರು ಪಣ ಅಕುಲು ಪಣ ಪಿಕ್ಚರ್ ಎಡ್ಡೆ ಅವಡು ಪನ್ಪುನ ಆ ಒಂಜಿ ಭಾವನೆ ಅಕುಲು ಅಂಚ ಪಂತೀನಿ. ಬಟ್ ಹೆಂಗೆ ಕೊಂಚ ಹಠ ಇಜ್ಜಿ ಮನ್ಪೊಡೆ ಬಂದು ಅಲ್ಪ ಒಂಜಿ ಪಾರ್ಕ್ಗೆ ಪೋಪುನಿ ಏನೆಲ್ಲ ತಿಕ್ಕ ಅಕ್ಕಡ ಕುಲ್ದ ಪಾತಿರ್ನಿ ಸರ್ ಇಂದು ಅಡ್ರೆಸ್ ಓಲ್ ಪನ್ಲಿ ಕನ್ನಡಡೆ ಪಾತೆ ಒಂಚ ಬರ ಕಲ್ತದ ಅವು ಪೂರ ರೆಕಾರ್ಡ್ ಮಂತದ ರೂಮ್ ಪೋದ್ ಬರ ಕೇಂದು ಪ್ರಾಕ್ಟೀಸ್ ಪನ್ಪುನಿ ಒಂಜಿ ಆ ಟೈಮ್ ಒಂಚೂರು ಸ್ಟ್ರಗಲ್ ಆಗ ಫೀಲ್ ಒಂದು ಇತ್ತಂಡು ಎಂಚಿನ ಮಾರ ಏತ್ ಟ್ರೈ ಮಂದ್ಲ ಬರೋಂದಿಜ್ಜಿ ಬಟ್ ಇತ್ತಾವ ಎನ್ನ ಆಗೊಂಡು ಮಸ್ತ್ ಖುಷಿ ಆಗೊಂಡು ಸಾಪರ್ ಒಂಚೂರು ಎಲ್ಲೇ ಜಾರಿ ಕಂಪೇರ್ ಮಂತ್ರ ನಾವು ಬೇತಾಕಲ ಮಸ್ತ್ ಮಲ್ಲ ಉಂಡು ನಮ್ಮ ಎಲ್ಯ ಅಜ್ಜಿ ಅಂಚ ಓಕೆ ಈಗ ಆಲ್ ದಿ ಬೆಸ್ಟ್ ಅಂಚನೆ ಬೊಕ್ಕ ಇರ್ತಿ ಇತ್ತು ಬಂಗ ಬತ್ತಾರತೆ ಇತ್ತು ಬಂಗ ಬತ್ತಿಪ್ ನಂಗೆ ಪಣ ಇಲ್ಲದಲ್ಲ ಸಪೋರ್ಟ್ ಇರಗಿದಲ್ಲ ഞാൻ പണ്ടിലൊക്കെ പപ്പകള ആക്ച്വലി ഞാൻ പണ്ടത്തെ എനിക്ക് പിക്ചർ മರ ಎಲ್ಲಿ ಪುನಃ ನಾನೊಂದು ಕಸಿನ್ ಉಳ್ಳರು ಆರಿತ ದುಬೈಡ್ ಉಳ್ಳರು ಆರೆಗ್ಲ ಇಂಚನೆ ಪಿಕ್ಚರ್ ಮರ್ಲು ಯಾನ್ಲಾರ್ಲ ഞാനൊഞ്ചി 10th ಒಂಜಿ 14 years ಬರುಪುನಾಗ ಶಾರ್ಟ್ ಫಿಲ್ಮ್ ಅಂತ ಒಂದಿತ್ತೆ. ಓಕೆ ಹಾ ಶಾರ್ಟ್ ಫಿಲ್ಮ್ ಪಂಡ ಯಾನ್ಲಾರ್ಲ ಮಾತ್ರ ಅಪ್ಪಗ ಫೋನ್ ರೆಡ್ಡಿ ಜನ ಯಾನ್ ಆಕ್ಟ್ ಅನ್ಪುನಾಗ ಆಯೆ ಫೋನ್ ಬತ್ತು. ಓಕೆ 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 ಆಯೆ ಇದು ಅಪ್ಪಗ ಯೂಟ್ಯೂಬ್ ದಾಲ್ ಇಜ್ಜಿ ನಮ್ಮನೆ ಮರ್ಲಿಗೆ ಅಪ್ಪಗ ಎಡಿಟಿಂಗ್ ಸಾಫ್ಟ್ವೇರ್ ಇಜ್ಜಿ ಐಟ್ ಪಾಸ್ ಆಪ್ಷನ್ ಉಂಡತೆ ಯಾನ್ ಪಾಸ್ ಮಾಡ್ತದೆ ನೆಕ್ಸ್ಟ್ ಯಾನ್ ಬರ್ತದೆ ಅಜ್ಜವರ ಬಕ್ಕ ಒಂಚೂರು ಡೆವಲಪ್ ಮಾಡಿ ಕಲ್ಲದ ಅಲ್ಪ ದೀಪೋಲಿ ಸ್ಟಡಿ ಶಾರ್ಟ್ ಅವ ಇಂಕೆಲ್ಲ ಮರಲ ಒಂಜಿ ಮಂತೊಂದಿತ್ತ. ಎಟ್ ದ ಸೇಮ್ ಟೈಮ್ ಪ್ಯಾರಲಲ್ಲಿ ಎಂಕ್ ಗೊತ್ತಂಡು ಪಪ್ಪಗಲ ಒಂಜಿ ಇಂಟ್ರೆಸ್ಟ್ ಉಂದು ಆರ್ನ ಯಂಗ್ ಏಜ್ಡ್ ಚೆನ್ನೈ ಪೂರ ಪೋದು ಆಡಿಷನ್ಸ್ ಪೂರ ಕೊಡ್ತೇರು ಅಪ್ಪ ಸೊ ಅವು ಪ್ಯಾರಲ್ ಏನಾಗ ಪಪ್ಪಲ ಉಂಡರು ಹೆಂಗೊಂಜಿ ಫಿಲ್ಮ್ ಅನ್ಪೋಡು ಚಾಲಿಪೊಲ್ ಒಂದು ಅಲ್ಪ ಇಂಕ್ ಅಲ್ಪ ಮೊಟ್ಟದಾದ ಪಂಡ ಓಕೆ ಫಿಲ್ಮ್ದ ಮರ್ಲುಂಡು ಬಟ್ ಒಂಜಿ ಎಂಚ ಅಂದ್ ನಮಗೆ ಗೊತ್ತಿಜಾತ ಆಯ್ತಾ ಎಂಚ ಫಿಲ್ಮ್ ಇಂಡಸ್ಟ್ರಿಗೆ ಪೋಪುನಿ ಆ ಟೈಮ್ ತುಳು ಸಿನಿಮಾಲಿ ಇತ್ತಿಜಿ ಓരോരു ರಸಲ್ ಒಂಜಿ ಬತ್ತಿತ್ತು ಬಟ್ ಅವನ್ ಆಸ್ ಇಂಡಸ್ಟ್ರಿ ಅವಡ್ ಈತ್ ಮಲ್ಲ ಗ್ರೋ ಆದಿತ್ತಿಜಿ. ಸೊ ನಮಕ್ ಓಲ್ಲ ಕುಡ್ಲಾಡಂಡು ಓಕೆ ಒಂಚೂರು ಪರಿಚಯ ಬರೀತದೆ ಎಂಚಾಣ ಮನ್ಪುಲಿ ಬಂದು ಬಟ್ ಆ ಟೈಮ್ ದಾಲ ಗೊತ್ತಿಜಿ ಎಂಚ ಐಕ್ಯಾನ್ ಪಿಕ್ಚರ್ ಮನ್ಪುನ ಒಂಜಿ ಇಷ್ಟ ಬಟ್ ಇಂಚ ಒಂಜಿ ಕರಿಯರ್ಲ ಕಾಪುಂಡಲ್ಲ ಅಲ್ಪಡ್ದು ಒಂಜಿ ಸ್ಟಾರ್ಟ್ ಚಾಲಿಪೋಲ್ ಹಿಡ್ದು ಬಕ್ಕ ಮಸ್ತ್ ದೇವದಾಸ್ ಕಾಪಿಕಾಡ್ ಸರ್ ಅವಡ್ ಮಸ್ತ್ ಮಸ್ತ್ ಡೈರೆಕ್ಟರ್ ಒಟ್ಟಿಗೆ ಬೇಲೆ ಮನ್ಪುರ ಒಂಜಿ ಆಪರ್ಚುನಿಟಿ ತಿಕ್ಕಂಡು ಸೊ ಅವ ಒಂಜಿ ಖುಷಿ ಅವೈತೆ ಪ್ರೊಡ್ಯೂಸರ್ ಪಪ್ಪನೇ ಅಂದ್ ನಮ್ಮ ನಾನ್ ವೆಜ್ ಸಿನಿಮಾದ ಅಂದ್ ಓಕೆ ನಾನ್ ವೆಜ್ ಸಿನಿಮಾದ ಬೊಕ ನಮ್ಮ ಸುರೇಶ್ ಶೆಟ್ಟಿ ಡೈರೆಕ್ಟರ್ ಅಂದ್ ಎಕ್ಕಸಕದಂತೂ ಡೈಲಾಗ್ಸ್ ಅವು ಡೈಲಾಗ್ಸ್ ಬರೋಣತೆ ಇವನ್ ಮ್ಯೂಸಿಕ್ ಲ ಆಯ್ತು ಒಂಥರ ಇಡೀ ಫಿಲ್ಮ್ ಇಮೋಷನ್ ಅವು ಪ್ರತಿ ಒಂಜಿ ಎಂಕ್ಲ ಪಂಪೇನು ಮಸ್ತ್ ಪಣ ಹಿರೇಗಾರನೊಟ್ಟು ವರ್ಕ್ ಮಲ್ಪನಾಗ ಅಂದೆ ಆಕ್ಚುಲಿ ಅವ್ರನ್ನ 3ನೇ ಸಿನಿಮಾ ಅಮ್ಮೇರ್ ಪೊಲೀಸ ರೂಪೇಶ್ ಶೆಟ್ಟಿ ಆಯ್ತ ಹೀರೋ ಯಾನ ರೂಪೇಶ್ ಅಣ್ಣನ ಫ್ರೆಂಡ್ ಅದ ಎನ್ನ ಕ್ಯಾರೆಕ್ಟರ್ ಅಮ್ಮೇರ್ ಪೊಲೀಸ್ ಅಡ್ಡ ಸೂರಜ್ ಅಣ್ಣ ಡೈರೆಕ್ಟರ್ ಅಲ್ಪ ಫಸ್ಟ್ ಆಕ್ಚುಲಿ ಯಾನ ಸೂರಜ್ ಅಣ್ಣ ಇಂಕ್ ಪರಿಚಯ ಆರ್ನ ಕಾಮಿಡಿ ಟೈಮಿಂಗ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಯಾನ್ ಬರೋಡೊಂದಿಜ್ಜಿ ನಿಕುಲೆ ತೂತಾರೆ ಎಕ್ಕ ಸಕ್ಕ ಪಿಲಿವೆಲೆ ಮುನಕ್ಕ. ಸೊ ಅವು ಅಮ್ಮೇರ್ ಪೊಲೀಸ್ ಆಯ್ ಬಕ್ಕ ಸೂರಜ್ ಅಣ್ಣಗೆ ಒಂಜಿ ಕಾನ್ಫಿಡೆನ್ಸ್ ಬರ್ತಂಡು ಓಕೆ ಆರ್ರ ಒಂಜಿ ಕತೆ ಇತ್ತಂಡು ಈ ನಾನ್ ವೆಜ್ ಪನ್ಪುನ ಸ್ಕ್ರಿಪ್ಟ್ ಇತ್ತಂಡು ಓಕೆ ಅಥರ್ವ ಮಂತಂಡ ಇಂದು ಅಥರ್ವಾಗ ಮನ್ಪೊಲಿ ಪಂದು ಆರ್ನೊಂಜಿ ಐಡಿಯಾ ಇತ್ತಂಡು ಅಂಚ ನಾನ್ ವೆಜ್ ಶುರು ಆತಿನ ಆ್ಯಂಡ್ ನಾನ್ ವೆಜ್ ಇನಿಷಿಯಲಿ ಎನ್ನ ಪಪ್ಪ ಪ್ರೊಡ್ಯೂಸರ್ ಅಲ್ಲ ಆರೆ ಸೂರಜ್ ಅಣ್ಣನೇ ಒಂಚೂರು ಅಲ್ಪ ರಡ್ ಮುಜ್ ಬೇತೆ ಕಡೆ ಹಿಡ್ದು ಇನ್ವೆಸ್ಟ್ಮೆಂಟ್ ಬರ್ಕ ಅಂತದ್ದು ಇಂದದು ಒಂಚೂರು ಎಂಡಿಂಗ್ ಇತ್ತೆ ನಮ್ಮ ಇನಿಷಿಯಲ್ ಐಡಿಯಾ ಬೇತೆ ನಿತ್ತಿ ನಾವು ಇತ್ತ ಒಂದು ಎಡ್ಡೆ ಫಿಲ್ಮ್ ಅದು ಬೈದಂಡು ಮಾತಾ ನೆಟ್ ಇದು ಟೋಟಲ್ ಮೂವಿದ ಶೂಟು ಪಣ ಏತಿನ ಅದೆಂದು ಅದೇ ಒಂಜಿ 30-35 days ಶೂಟ್ ಮುಗಿಂಡು ನಮ್ಮ ಅಡ್ಡೆ ಆಯ್ತು ಮಸ್ತ್ ಅಡ್ಡೆ ಆಯ್ತು ಎಕ್ಸ್ಪೀರಿಯನ್ಸ್ ಪಣ ಈತೆ ಆ ಮೂವಿ ಪಂಡರದೆ ದುಂಬು ಅರ್ಧ ಶೂಟ್ ಆದಿತ್ತು ಇತ್ತೆ ಟಾಕಿ ಪೋರ್ಷನ್ ಫುಲ್ ಕಂಪ್ಲೀಟ್ ಆದಿತ್ತಂಡು ಸಾಂಗ್ ರಡ್ ಸಾಂಗ್ ಒಂಚೂರು ಟೈಮ್ ದೆತ್ತದು ಶೂಟ್ ಮಾಡಿದೆ ನಮ್ಮ ಬೊಕ್ಕ ಅವೇ ಇರಿಗೆ ಸಪೋರ್ಟ್ ಪುರ ಆರ್ಟಿಸ್ಟ್ ನಕಲ್ನ ಸಪೋರ್ಟ್ ಪುರ ಸೂಪರ್ ನಮ್ಮ ಇಡೀ ಟೀಮ್ ಪ್ರಕಾಶ್ ತುಮ್ಮಿನಾಡು ದೀಪಕ್ ರೇ ಪಾಣಜೆ ರೂಪಾ ವರ್ಕಾಡಿ ನವೀನ್ ಡಿ ಪಡೀಲ್ ಮಾತಾ ನಮ್ಮ ತುಳುನಾಡದ ಮಾತ ಮಲ್ಲ ದಿಗ್ಗಜರು ಇರ್ತಾರೆ. ಸೊ ಅವು ಆ್ಯಕ್ಚುಲಿ ಇಂಕಲ ಮಸ್ತ್ ಪ್ಲಸ್ ಅಂಡ್ ಆ್ಯಕ್ಚುಲಿ ಅಮ್ಮೇರ್ ಪೊಲೀಸ ಸಿನಿಮಾ ಮುಟ ಯಾನ ಮಾತು ಎಲ್ಲೆಲ್ಲ ಕ್ಯಾರೆಕ್ಟರ್ ಮಂತ ಒಂದಿತ್ತೆ ಸೆಂಕ್ ಇದ್ದ ಈ ಆ್ಯಕ್ಟಿಂಗ್ ಮನ್ಪುಡು ಪನ್ಪನ ಇಂಟ್ರೆಸ್ಟ್ ಇತ್ತಂಡ ಬಟ್ ಈ ಲೀಡ್ ಹೀರೋ ಪನ್ಪನ ಮೈಂಡ್ ಇಜ್ಜಿ ಬಟ್ ನಮಗೆ ಆಪುಜಿ ಒಂದು ಮನ್ಪುಗ ಮಂಜಿ ಮರಲಿ ಇನ್ಸೈಡ್ ಎಜುಕೇಶನ್ ಆವೊಂದುಂಡು ಅವೇ ಲಾಸ್ಟ್ ಇಂಚ ಅಂದೆ ಬಟ್ ಏಪ ಸೂರಜ್ ಅಣ್ಣ ಬತ್ತೇರೆ ಸೊ ಸೂರಜ್ ಅಣ್ಣ ಏಪ ಪಂಡೆ ಆಕ್ಚುಲಿ ಮಸ್ತ್ ನರ್ವಸ್ ಆದಿತ್ತೆ ಇಂಕ್ ಪಂಡ ಸೆಲ್ಫ್ ಕಾನ್ಫಿಡೆನ್ಸ್ ಮಸ್ತ್ ಕಮ್ಮಿ
ಸೊ ಅವು ಬಟ್ ಪ್ರಕಾಶ್ ಅಣ್ಣ ಅವಡ್ ದೀಪಕ್ ರೇ ಪಾಂಡೆ ಸರ್ ಪೂರ ಇತ್ತಿನೇಕ್ ಹೆಂಗ ಮಸ್ತ್ ಪ್ಲಸ್ ಅಂಡ್ ಬಟ್ ಸೀನ್ ಅಕುಲ್ ಉಪ್ಪುನಾಗ ಯಾನ್ ಒಂಚೂರು ತಪ್ಪು ಮಂತಿದ್ನಲ್ಲ ಅಕುಲ್ ಅವ್ರು ಲಿಫ್ಟ್ ಮಂತ್ ಇತ್ತಾರೆ ಅವು ಮಸ್ತ್ ಅಡ್ವಾಂಟೇಜ್ ಆಣ ಇಂಕ್ ಅವು ಪೂರ ಅವು ಮಸ್ತ್ ಎಡ್ ಎಕ್ಸ್ಪೀರಿಯನ್ಸ್ ಪಂಡ ಆ ನಾನ್ ವೆಜ್ ಸಿನಿಮಾ ಆಯ್ನಕ್ಕೆ ಇಂಕೊಂಚೂರು ಸೆಲ್ಫ್ ಕಾನ್ ಇತ್ತೆ ಎನ್ನ ಆ್ಯಕ್ಚುಲ್ ಅದು ಕನ್ನಡ ಫಸ್ಟ್ ಸಿನಿಮಾ ರಿಲೀಸ್ ಆತೀನಿ ಮ್ಯಾನ್ ಆಫ್ ದ ಮ್ಯಾಚ್ ಆಂಡಲ ಶೂಟ್ ಆತಿನ ನಮ್ಮ ನಾನ್ ವೆಜ್ ಸಿನಿಮಾ ಒಂಚೂರು ಟೈಮ್ ಅಂಚಿಂಚ ಅದು ರಿಲೀಸ್ ಆರ ಲೇಟ್ ಆಂಡ್ ಬಟ್ ಹೋಲ್ ಆಟನ ನಾನ್ ವೆಜ್ ಫಸ್ಟ್ ಸಿನಿಮಾ ಟೆಕ್ನಿಕಲ್ ಪಂಡ ಡಿಒಪಿ ಪೂರ ಅಂದ್ ಡಿಒಪಿ ಚಂದು ಮೇಪೇರ್ ಬಂದ್ ಕೇರಳದ ಡಿಒಪಿ ಆರಂತೂ ಅಲ್ಟಿಮೇಟ್ ವರ್ಕರ್ ಬಣ್ಣ ಪೆಪ್ಪೆ ಅಂಚಿನ ಪರ ಮಸ್ತ್ ಮಲ್ಲ ಮಲ್ಲ ಸಿನಿಮಾ ಬಂತಿನ ಡಿಒಪಿ ಮ್ಯೂಸಿಕ್ ನಮ್ಮ ಸಂದೀಪ್ ಬಳ್ಳಕ ಪ್ರಸಾದ್ ಶೆಟ್ಟಿ ಎಡಿಟಿಂಗ್ ನಿತಿನ್ ಶೆಟ್ಟಿ ರಾಜ್ಬಿ ಶೆಟ್ಟಿ ಅಂದೆ ಸೊ ಸೊ ಅವೇ ಒಂಜಿ ಎಡ್ಡೆ ಟೀಮ್ ಎಡ್ಡೆ ಫಿಲ್ಮ್ ಇಂಕ್ ಖುಷಿ ಐ ಆಮ್ ಪಾರ್ಟ್ ಆಫ್ ದಿಸ್ ಫಿಲ್ಮ್ ಬಂದು ಇತ್ತೆ ಇರ್ಪಂಡರ ಮೂವಿ ಶೂಟ್ ಆದ ಸಾಧಾರಣ 4 ವರ್ಷ ಅವೇ ಕೊರೋನಾ ಟೈಮ್ ಸ್ಟೇ ಸಮಾಟ ಅಂದ್ ಓಕೆ ಅವೇ ಐತೆ ದಲ ಆ ಗ್ಯಾಪ್ ಇಡುತ್ತೆ 5 ವರ್ಷ ಗ್ಯಾಪ್ ಆಡದೆ ಆ ಗ್ಯಾಪ್ ಇಡದಲ್ಲ ಇರಗೆ ಬೇತದಲ್ಲ ಫೀಲ್ ಆಗುಂಡು ಪಡ ಈಚೆ ಕಾನ್ಸೆಪ್ಟ್ ಟು ಬಿ ಆನೆಸ್ಟ್ ಅವು ಏಪಲ ರೆಲೆವೆಂಟ್ ಪಂಡ ಕಾಮಿಡಿ ಏಪಲ ವರ್ಕ್ ಆಪುನ ಕಾನ್ಸೆಪ್ಟ್ ಆಯ್ತೊಟ್ಟಿಗೆ ಏನತ್ತ ಮೇನ್ ಸ್ಟೋರಿ ಲೈನ್ ಆದ ಪಂಡ ಒಂಜಿ ಹುಡುಗನ ಕ್ಯೂರಿಯಾಸಿಟಿ ಪಂಡ ಒಂಜಿ ಆಣ್ ಬಕ ಪೊಣ್ಣು ಪನ್ಪುನ ರಿಲೇಶನ್ಶಿಪ್ ದ ಮಿತ್ತುಪ್ಪುನ ಕ್ಯೂರಿಯಾಸಿಟಿ ಈ ಸಿನಿಮಾ ಓಕೆ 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 ಐತೆ ಇರಗಾವಡು ಎಂಕಾವಡು ಆ ಒಂಜಿ ಏಜ್ ಉಡುಪುನಾಗ ಒಂಜಿ ಪುಣ್ಣತನ ಅಟ್ರಾಕ್ಟ್ ಆಪುಂಡು ಅವು ದಾದ ಅವು ಎಂಚಿನ ಪಂದ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಣತೆ ಸೊ ಅವೇ ಸೊ ಇನಿ ನಮ್ಮ ಸಾಂಗ್ ರಿಲೀಸ್ ಆವೊಂದುಂಡು ಇನಿ ಪಂಡ ಮೋಸ್ಟ್ಲಿ ವಿಡಿಯೋ ಬಂದಾಗ ರಿಲೀಸ್ ಆದಪ್ಪುಂಡು ಸಾಂಗ್ ಕನ್ಫ್ಯೂಷನ್ ಸಾಂಗ್ ಪಂಡು ಐಟ್ರೆ ಒಂಚೂರು ಎಲ್ಲಿ ಒಂಜಿ ಐಡಿಯಾ ತಿಕ್ಕೊಂಡು ದಾದ ನಮ್ಮ ಫಿಲ್ಮ್ದ ಕಾನ್ಸೆಪ್ಟ್ ಬಂದು ಸೊ ಕಂಟೆಂಟ್ ಫ್ರೆಶ್ ಉಂಡು ಒಂಚೂರು ಟೈಮ್ ಆದಿತ್ತುಂಡಲ್ಲ ಪ್ಲಸ್ ಅವು ಮಾತಕರಿ ನಮ್ಮ ಡೈರೆಕ್ಟರ್ ಸುರೇಶ್ ಶೆಟ್ಟಿಗೆ ಅವ್ರನ್ನ ಥಾಟ್ ಪ್ರೊಸೆಸ್ ಲೇಪಲ ಇತ್ತಾಗಲ ನಮ್ಮ ಎಕ್ಕ ಸಾಕ ತೊಂಡ ಪಿಲಿ ಬೆಲೆ ಮನಕ ಇತ್ತಲ್ಲ ನಮ್ಮ ಎಂಜಾಯ್ ಮಾಡಿ ಸೊ ಅಂಚಪ್ಪನಾಗ ನಮ್ಮ ಫಿಲ್ಮ್ಲ ದಾಲ ಔಟ್ಡೇಟೆಡ್ ಲಾಕ ಫೀಲ್ ಲಾಲೇಜ್ ಇತ್ತ ಫ್ರೆಶ್ ಕಂಟೆಂಟ್ ಲಾಕನೆ ಉಂಡು ಬೊಕ್ಕವೇ ಇರ್ತೆ ಪ್ರೊಡ್ಯೂಸರ್ ಏನ ಪೊಪ್ಪನೆ ಅಡ ಆರತ್ತೆ ಪ್ರೊಡ್ಯೂಸ್ ಮಲ್ತದ್ದು ಇತ್ತೆ ಜನಕ್ಕಲು ಕೆಲವು ಪನ್ಪುನಕ್ಲು ನಮ್ಮ ಪ್ರೊಡ್ಯೂಸರ್ ಅಮ್ಮೇರು ಮಗೆ ಆ್ಯಕ್ಟ್ ಮಲ್ಪುನು ಅಂಚದಲ್ಲ ಇರಗೆ ಫೀಲ್ ಬರ್ಬೋದು ಇಂಕ ಒಂಜಿ ಫಸ್ಟ್ ಆಫ್ ಆಲ್ ಯಾನ ಕಮ್ಮಿ ಪಿದಾರ್ದ ಕೇರ್ನ ಪೂರ ಮತ್ತೆ ಸೆಕೆಂಡ್ ಆಫ್ ಆಲ್ ಐತೆ ಚಾಲಿಪುಲ್ಲ ಅದು ಎನ್ನ ಪಪ್ಪ ಫಸ್ಟ್ ಸಿನಿಮಾ ಪ್ರೊಡ್ಯೂಸ್ ಮಂತದ 10 years ಆಂಡ್ ಅಂಚೆ ಇಂಕ್ ಆರ್ನ ಪ್ರೊಡಕ್ಷನ್ ಡೇ ಫಸ್ಟ್ ಮನ್ಪೋಡಿ ಇತ್ತಿದ್ದಲ್ಲ ದುಂಬೆ ಮಂತದ ಮನ್ಪೋಲಿ ಇತ್ತಂಡೆ ಬಟ್ ಎಂಕೆ ಗೊತ್ತುಂಡು ಒಂಜಿ ಆ್ಯಕ್ಟರ್ ಬಂದಾಗ ಎಕ್ಸ್ಪೀರಿಯನ್ಸ್ ಬೋಡು ಮನ್ಪೋಡು ಬೇಲೆ ಸೊ ಯಾನೇ ಬೇದಿತ್ತೆ ನಮ್ಮ ಪ್ರೊಡಕ್ಷನ್ ಹೌಸ್ ಬತ್ತಿನ 2 ಫಿಲ್ಮ್ ಚಾಲಿಪೊಲ್ಲ ದಬಕ್ ದ ಬೈಸಲ ಐಟ್ ಎಲ್ಲೆಲ್ಲ ಕ್ಯಾರೆಕ್ಟರ್ ಹೆಂಗೆ ಬೋಡಿ ನಪ್ಪಗನೆ ಲೀಡ್ ಅದು ಇಜ್ಜಿ ಹೆಂಗೆ ಲೀಡ್ ಆಗೋಡು ಪಂದೆ ಮನ್ಪೊಲಿ ನಾವು ಮಂತಿಜ್ಜಿ ಆಯ್ತೊಟ್ಟಿಗೆ ಒಂದು ಕನ್ನಡ ಆಂಡಲ್ಲ ಓಲ ಇಟ್ ಏಪಲ್ ಆಡಿಷನ್ಸ್ ಕೊರ್ದೆ ಅಂಚನೆ ಎಂಚನ್ ಎಂದಪ್ಪನ ಅಂಚನೆ ತಿಕ್ಕಿನ ಫಿಲ್ಮ್ ಓಲ ಬಟ್ ಎಂಡ್ ಆಫ್ ದ ಡೇ ಇಂಕ್ ಲಕ್ಕಿ ಫೀಲ್ ಉಂಡು ಪಂಡ ಒಂಜಿ ಇಂಕೊಂಜಿ ಅಂದ್ರೆ ಪಂಡ ಹಿಂಗೊಂಜಿ ದಾರಿ ಇತ್ತುಂಡು ಅವು ಇಜ್ಜಿ ಅವು ಐ ಆಮ್ ಗ್ರೇಟ್ಫುಲ್ ಲೈಕ್ ಅವು ಪನ್ಪುನ ಜನಕ್ಕೂ ಪನ್ವೇರು ಅವು ಯಾರೆನ್ನ ಬೇಲೆ ಬಂತೊಂದುಪ್ಪೆ ಅಂದ್ ಮತ್ತೆ ಎನ್ನ ಪ್ರೀವಿಯಸ್ ಮೂವಿ ಎಕ್ಸ್ ಆ್ಯಂಡ್ ವೈ ಅಂಡಲ್ಲ ಅವು ಮಸ್ತ್ ಥಿಯೇಟರ್ ಜನ ಬುಲ್ತಿದ್ರು ಪರ್ಫಾರ್ಮೆನ್ಸ್ ಅವು ಎಂಕೆ ಪಂಡ ಎಂಕೆ ಒಂಜಿ ಅಶ್ಯೂರಿಟಿ ಓಕೆ ಯಾನ್ ಬಲ್ಪುನ ಮನ್ಪುನ ಬೇಲೆ ಒಂಚೂರು ಓಕೆ ತೊಂದರೆ ಇಜ್ಜಿ ಎಡ್ಡೆ ಬೇಲೆ ಮಂತೊಂದುಲ್ಲೆ ಅಂದ್ ಸೊ ಅವುಪ್ಪುನಾಗ ಅವು ಜನಕ್ಕುಲ್ ಪನ್ಪುನ ಅದು ಮ್ಯಾಟ್ರ್ ಆಪುಜಿ ಬಟ್ ಎಡ್ಡೆ ಸಿನಿಮಾ ಮಂತೊಂದುಲ್ಲೆ ಬಂದು ಜನ ಫಾನೋಡು ಪನ್ಪುನ ಜಾಸ್ತಿ ಉಂಡು ಲೇಪಂಡ ಎಂಡ್ ಆಫ್ ದ ಡೇ ನಮ್ಮ ಎನ್ನ ಒಂಜಿ ಆಸೆ ಇಪ್ಪು ನಾವು ಎಡ್ಡೆ ಫಿಲ್ಮ್ ಮನ್ಪೋಡು ಜನಕ್ಲೆ ಅಂದ್ ಎಕ್ಸಾಕ್ಟ್ಲಿ ಅಂದ್ ಸೊ ಇರ್ ಬಂಡ್ಲಕ ಯಾನ್ ಲಕ್ಕಿ ಪಪ್ಪ ಪ್ರೊಡ್ಯೂಸರ್ ಆತಿನ ಅದೊಟ್ಟಿಗೆ ಯಾನ್ ಐ ಹೋಪ್ ಯಾನ್ ಎಡ್ಡೆ ಬೇಲೆ ಮಂತೊಂದುಲ್ಲೆ ಎನ್ನ 100% ಕೊರೊಂದುಲ್ಲೆ ಜನಕ್ಲೆಗೆ ಅವ್ರು ರಿಸೀವ್ ಆವೊಂದುಂಡು ಪನ್ಪುನ ನಂಬಿಕೆ ಅಂಚ ಇತ್ತವೆ ನಾನ್ ವೆಜ್ ಮೂವಿ ತುಳು ಕನ್ನಡ ಲ್ಯಾಂಗ್ವೇಜ್ ಇಟ್ಟು ಮಲ್ದಾರ ಮತ್ತೆ ತುಳು ಟು ಎಂಚ ಲೈಕ್ ಓಕೆ ಆ್ಯಕ್ಚುಲಿ ನಮ್ಮ ಕನ್ನಡ ಶೂಟ್ ಮಂತಿನ ಫಿಲ್ಮ್ ಬಟ್ ನಮ್ಮ ಮೂವಿ ತೋನಾಗ ಒಂಜಿ ಫೀಲ್ ಆಂಡ್ ಓಕೆ ಇಂದು ತುಳುಟ್ ವರ್ಕ್ ಆಪುಂಡು ಪನ್ಪುನ ಒಂಜಿ ಐಡಿಯಾ ನಮ್ಮ ತುಳುಟ್ಲ ಡಬ್ ಅಂತ ಸೊ ಆ್ಯಕ್ಚುಲಿ ಕನ್ನಡದ ತುಳು ಜಾಸ್ತಿ ಪಂಚ್ ಉಂಡು ಕಾಮಿಡಿ ಮಾತ ಪಂಡ ಅವು ಮ್ಯಾಂಗ್ಳೂರ್ ಕನ್ನಡನೇ ಕನ್ನಡ ಇತ್ತೀನಿ ಸೊ ಅವು ತುಳುಕ್ ಬನ ನಲ್ಲ ಜಾಸ್ತಿ ಕಾಮಿಡಿ ಫೀಲ್ ಆವೊಂದುಂಡು ಸೊ ಅವೇ ನಮ್ಮ ಕುಡ್ಲಾಡ್ ತುಳು ರಿಲೀಸ್ ಮಂತೊಂದುಲ್ಲ ಔಟ್ಸೈಡ್ ಕುಡ್ಲ ಕನ್ನಡ ರಿಲೀಸ್ ಆಪುಂಡು ಓಕೆ ಈ ಪಂಡ ಶೂಟ್ ಅನ್ನಾಗ ಕನ್ನಡ ಆತೀನಿ ಕನ್ನಡ ಲ್ಯಾಂಗ್ವೇಜ್ ಆತೀನಿ ಪಂಡತೆ ತುಳುಕು ಡಬ್ಬಾನಾಗ ಅವು ಲ್ಯಾಂಗ್ವೇಜ್ ಪನ ಲಿಪ್ ಸಿಂಕ್ ದಲ್ಲ ಪ್ರಾಬ್ಲಮ್ ಈಜಿ ಅವು ಆ್ಯಕ್ಚುಲಿ ನಮ್ಮ ಮ್ಯಾಂಗ್ಳೂರ್ ಕನ್ನಡ ಪಾತಿದ್ದೇನತೆ ಸೊ ಅವು ಮಸ್ತ್
मस्त ईजी अंड बट ನಾವು ದಾಲ ಎಂಕ್ ತೋನಾಗೋ ದಾಲ ಮಸ್ತ್ ಪ್ರಾಬ್ಲಮ್ ಲಾಗ ಫೀಲ್ ಆಜಿ ಕ್ಲೀನ್ ಆದೆ ಲಿಪ್ಸಿಂಗ್ ಪೂರ ಮಸ್ತ್ ನೀಟ್ ಆದೆ ಉಂಡು ಪ್ಲಸ್ ನಮ್ಮ ಪ್ರಕಾಶ್ ಸರ್ ಅಕುಲ್ ಪೂರ ಕ್ಲೀನ್ ಸಿಂಕ್ ಮನ್ಪರ್ ಅಕಲ್ ಪೂನಂಜಿ ಎಕ್ಸ್ಪೀರಿಯನ್ಸ್ ಹಿಡ್ದು ಅಲ್ಲಿ ನಾವು ಮಂದ ಪಂಡ ಪ್ಲಸ್ ನಮ್ಮ ಡೈಲಾಗ್ ಪೂರ ಬರೆಪನಾಗ ಡಬ್ಬಿಂಗ್ದ ಅವು ಸಿಂಕ್ ಲಕನೆ ಬರೆಪೇರ್ ಹಾಕಲು ಸೊ ಅವು ನೀಟ್ ಸಿಂಕ್ ಆತಣ ಪಣೈತೆ ಈರು ಪಂಡರ್ತಲೆ ಮ್ಯಾಂಗ್ಳೂರ್ ಕನ್ನಡ ಪಣ ನಮ್ಮ ಲೈಕ್ ಮಲ್ಪ ಮ್ಯಾಂಗ್ಳೂರ್ ಕನ್ನಡ ನಮ್ಮ ಲೈಕ್ ಮಲ್ಪ ಕೂಡ ನಿಕ್ಲಿಗಿತ್ತೆ ತುಳುತ ಒಂಜಿ ಲ್ಯಾಂಗ್ವೇಜ್ ಡೇ ಕೂಡ ಮಲ್ಪುಗ ಬಂದು ಅವೆಂಚ ಪ್ಲಾನ್ ಬರ್ತಾನೆ ಪಣ ಅದು ಎಂಡ್ ಆಫ್ ದ ಡೇ ಫಿಲ್ಮ್ ಪಂಡ ಬಿಸ್ನೆಸ್ ಸೊ ಬಿಸ್ನೆಸ್ ಪಾಯಿಂಟ್ ಆಫ್ ವ್ಯೂಡ್ಲ ತುಳು ಬೆಟರ್ ಆಪ್ಷನ್ ಪಂದು ಒಂಚೂರು ಆಡಿಯನ್ಸ್ ವೈಡ್ ಉಂಡು ಪ್ಲಸ್ ಕಾಮಿಡಿ ಪಂಡ ನಮ್ಮ ಫಿಲ್ಮ್ ಉಪ್ಪುನ ಕಾಮಿಡಿ ಅವು ತುಳು ಆಡಿಯನ್ಸ್ಗೆ ಮಸ್ತ್ ಕನೆಕ್ಟ್ ಆಪುಂಡು ಸೊ ಅವು ಬೆಟರ್ ಪಂದ್ ಫೀಲ್ ಅದು ಅವು ಒಂಜಿ ಐಡಿಯಾ ಪಂಡ ತುಂಬ ಇನಿಷಿಯಲ್ ಇತ್ತು ನಾವು ಐಡಿಯಾ ಸೊ ಆ ಒಂಜಿ ನೆಟ್ ನಮ್ಮ ಇದು ನಮ್ಮ ಲ್ಯಾಂಗ್ವೇಜ್ ನಮ್ಮ ಒಂಜಿ ತೂನಾಗ ತುಳು ಪತ್ತನ ಲೈಕ್ ಮಲ್ಪೋಣ ಕನ್ನಡದ ಒಂಜಿ ಲ್ಯಾಂಗ್ವೇಜ್ ನಮ್ಮ ಲೈಕ್ ಮಲ್ಪೋಗ ಆ ಪ್ಲಾನ್ ಪ್ಲಸ್ ಎಂಕ್ ಪರ್ಸ್ನಲಿ ಅವು ಮಸ್ತ್ ಪ್ಲಸ್ ಅಂದ್ರೆ ಪಂಡ ಏನಿತ್ತೆ ಏನ್ ಪಂಡ ಒಂಚೂರು ಕನ್ನಡ ಫಿಲ್ಮ್ಸ್ ಪೂರ ಮಂತದೆ ಬಟ್ ತುಳು ಟೀನಿ ಮುಟ್ಟಿ ಏನ್ ಲೀಡ್ ಅದು ಮಂತಿ ಜೋಲ ಎಲ್ಲ ಇನಿಷಿಯಲ್ ಏನ್ ಸ್ಟಾರ್ಟ್ ಮಂತಿನೇ ತುಳು ಸಿನಿಮಾ ಚಾಲಿಪೊಲ ಬಟ್ ಆಸ್ ಎ ಹೀರೋ ಎಂಕ್ ತುಳು ಪಿಕ್ಚರ್ ಒಲ್ಲ ಮಂತಿ ಜನ ಒಂಜಿ ಉಲಾಡ್ ಒಂಜಿ ಬೇಜಾರು ಇತ್ತುಂಡು ನೆಟ್ ಒಂಜಿ ಕಂಪ್ಲೀಟ್ ಆಂಡ ಸಕ್ಸಸ್ಫುಲ್ ಕೊಡು ಮಲ್ದಿನ ಬೇಲೆ ಗೊಂಜಿ ಎಂದ ಥ್ಯಾಂಕ್ ಯು ಓಕೆ ಈ ರೀತಿ ಪಂಡರ್ ಚಾಲಿಪೊಲಿರು ಇರ್ನ ಫಸ್ಟ್ ಮೂವಿ ಬಂದ ಆ ಮೂವಿ ಐತೆ 10 ವರ್ಷ ಆಂಡ್ ಬಂಡರ್ ಅದೇ 10 ವರ್ಷ ಆಂಡ ಮೂವಿ ಓಕೆ ಐದು ಬುಕ್ ಐತೆ ಟೋಟಲ್ ಇರು ಮೂವಿ ಏತ್ ಮಲ್ದಾರ ಅಂಚತೆ ತುಳು ಟಾಂಡ ಒಂಜಿ ಆಲ್ಮೋಸ್ಟ್ 7 ಸಿನಿಮಾ ಬಂತದೆ ಚಾಲಿಪೊಲಿ ದಬಕ್ ದಬಾಯಿಸ ಬರ್ಸ ಚಂಡಿಕೋರಿ ಅಮ್ಮೇರ್ ಪೊಲೀಸ ಪೆಪ್ಪರರೆ ಕಂಟು ಕಲ್ವೇರ್ ಗಬ್ಬರ್ ಸಿಂಗ್ ಒಂಜಿ ಆಲ್ಮೋಸ್ಟ್ 10 ಫಿಲ್ಮ್ ಬಂತದೆ ಬಣ್ಣ ಮಾತ ಓಲ ಲೀಡ್ ಲಾಗ ಮಂತಿಜಿ ಮಾತ ಆಲ್ ಕ್ಯಾರೆಕ್ಟರ್ಸ್ ಮಂದೆ ಸೊ ಒಂಜಿ ಎಂಕ್ ಆ್ಯಕ್ಚುಲಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಪಂಡ ಮಾತ ನವೀನ್ ಪಟೇಲ್ ಸರ್ ಅವಾರ್ಡ್ ಅರವಿಂದ್ ಬೋಳರ್ ಸರ್ ಅವಾರ್ಡ್ ಭೋಜರಾವ್ ಸರ್ ಅವಾರ್ಡ್ ಪಂಡ ಅಕ್ಕಳ ಪೂರ ವರ್ಕ್ ಮನ್ಪರ ಒಂಜಿ ಚಾನ್ಸ್ ಸಿಕ್ಕಿನು ಮಾತ ಫಿಲ್ಮ್ ಇಡ್ಲ ಸೊ ಅವೊಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಎಂಕ್ ಮಸ್ತ್ ಕಲ್ಪೆರಂಡ್ ಕನ್ನಡ ಅಂಡ ಇತ್ತೆ ನಾನ್ ವೆಜ್ ಸೇರಂಡ 5 ಫಿಲ್ಮ್ಸ್ 5ನೇ ಸಿನಿಮಾ ನಾನ್ ವೆಜ್ ಸೊ ಆಲ್ಮೋಸ್ಟ್ ಒಂಜಿ ಲೀಡ್ ಆದ ಒಂಜಿ 5 ಸಿನಿಮಾಸ್ ಮಂತದೆ ಮ್ಯಾನ್ ಆಫ್ ದ ಮ್ಯಾಚ್ ಭಾವಪೂರ್ಣ ನಮ್ಮ ಚೇತನ್ ಮುಂಡಾಡಿ ಸರ್ ಡೈರೆಕ್ಟ್ ಮಂತನ ಉಳ್ಳದಾರೆ ಬಕ್ಕ ಇಂದು ಕಣ್ಣ ಮುಚ್ಚೆ ಕಾಡೆಗುಡೆ ಅಂದು ಬಕ್ಕ ರೀಸೆಂಟ್ ಆದ ಎಕ್ಸ್ ಆ್ಯಂಡ್ ವೈ ಇಂದು ಸಿನಿಮಾ ರಿಲೀಸ್ ಅಂಡ್ ಇತ್ತೆ ನಾನ್ ವೆಜ್ ಸೊ 5 ಸಿನಿಮಾ ಲೀಡ್ ಆದ ಕನ್ನಡ ನೆಕ್ಸ್ಟ್ ದ ಪ್ರಾಜೆಕ್ಟ್ ನೆಕ್ಸ್ಟ್ ನಮ್ಮ ಪೃಥ್ವಿ ಅಂಬರ್ ಆರ್ನ ಒಂಜಿ ಡೈರೆಕ್ಟರಲ್ ಸಿನಿಮಾ ಡೈರೆಕ್ಟ್ ಮಂತಂದುಲ್ಲೇರು ನಮ್ಮ ಅಸ್ತ್ರ ಲಂಚಲಾಲ್ ಸರ್ ಆರ್ ಪ್ರೊಡ್ಯೂಸರ್ ಐಟ್ ಯಾನ್ ಪ್ರಜ್ವಲ್ ಶೆಟ್ಟಿ ಬಂಬರಾಣ ರಾಧೇಶ್ ಬಕ್ಕ ಪ್ರತೀಕ್ ಶೆಟ್ಟಿ ಬಂದ ನಮ್ಮ 4 ಜನ ಲೀಡ್ ಆದ ಆ್ಯಕ್ಟ್ ಮಂತಂದುಲ್ಲ ಅವು ನೆಕ್ಸ್ಟ್ ಆಯ್ತು ಒಟ್ಟಿಗೆ ಒಂಜಿ ಎಲ್ಲಿ ಒಂಜಿ ತಮಿಳ್ ಪ್ರಾಜೆಕ್ಟ್ ಮಂತಂದಿಲ್ಲ ಫಸ್ಟ್ ಶೆಡ್ಯೂಲ್ ಮುಗಿಂಡು ಇತ್ತೆ ರಿಲೀಸ್ ಬರೋದು ಒಂಚೂರು ಸ್ಟಕ್ ಆತೆ ಸೊ ಆಯಿನೇ ಸೆಕೆಂಡ್ ಶೆಡ್ಯೂಲ್ ಪೋದು ಸೊ ಇಂದು 2 ಸಿನಿಮಾ ಉಂಡು ನೆಕ್ಸ್ಟ್ ಓಕೆ ನಿಕ್ಲನೆ ಜೈ ಕಿರಣ ಫಿಲ್ಮ್ಸ್ ಉಂಡು ಐತೆ ಆ ನೆಟ್ಟದಲ್ಲ ಬೇತೆ ಪ್ಲಾನ್ಸ್ ಸದ್ಯದಲ್ಲ ಪ್ಲಾನ್ಸ್ ಇಜ್ಜಿ ಬಟ್ ಅವೇ ಏನ್ ಪಂಡೆ ಸಿನಿಮಾ ಇಂಕ್ ಮಸ್ತ್ ಇಷ್ಟ ಸೊ ಮನ್ಪೊಡೆ ಪಂಡ ಎಡ್ಡೆ ಫಿಲ್ಮ್ ಮನ್ಪೊಡೆ ಎಂಚ ಯಾನ್ ಸಿನಿಮಾ ತೋನಾಗ ಯಾನ್ ಎಂಚ ಎಂಜಾಯ್ ಮನ್ಪೆ ಅಂಚನೆ ಸಿನಿಮಾ ಇಂಕ ಮನ್ಪೊಡು ಮನ್ಪನ ಆಸೆ ಉಂಡು ಸೊ ಹೋಪ್ಫುಲಿ ಫ್ಯೂಚರ್ಡ್ ಆಪುಂಡು ಸದ್ಯದ ಪ್ಲಾನ್ಸ್ ಇದ್ದಾಲ ಇಜ್ಜಿ ಬಟ್ ಅಂದು ಮನ್ಪೊಡೆ ಪಂಡತೆ ಜಯಕಿರಣ ಪುದರ್ ಉಂಡು ಆ ಪುದರ್ ಒಂದು ಇದು ಒಡ್ಡದಲ್ಲ ಇಜ್ಜಿ ನಮ್ಮ ಪಪ್ಪನ ನ್ಯೂಸ್ ಪೇಪರ್ ಉಂಡು ಜಯಕಿರಣ ಅಂದು ಸೊ ಅವೇ ಫಿಲ್ಮ್ ಪುದರ್ ಓಕೆ ಇರ್ನ ಡ್ರೀಮ್ ದಾದೆ ಪಂಡ ಈ ತಿಂಗಳು ತೂತೀನಿ ಇರೇನು ಆ್ಯಕ್ಟರ್ ಆಗ್ತೂತೀನಿ ಸೊ ಇರಗದಲ್ಲ ಡೈರೆಕ್ಷನ್ ಆ ಥರ ಬೇಕದಲ್ಲ ಡ್ರೀಮ್ ಏನು ಪಂಡತ್ ಆ್ಯಕ್ಚುಲಿ ಹಿಂಗೆ ತುಂಬ ಕಾನ್ಫಿಡೆನ್ಸ್ ಇತ್ತಿಜ್ಜಿ ಹೀರೋ ಅಪ್ಪೆ ಅಂತ ಪೂರ ಆ ಟೈಮ್ ಪೂರ ಡೈರೆಕ್ಟರ್ ಆವಡ್ ಪಂದ್ ಪೂರಂಜಿ ಇಂದಿತ್ತೀನಿ ಮೈಂಡ್ ಬಟ್ ಈತ ಮೂವಿ ಮಂತದ ಎಂಕ ಒಂಜಿ ಗೊತ್ತಾತ ಡೈರೆಕ್ಷನ್ ಆತ ಸುಲಭದ ಬೇಲೆ ಹತ್ತು ಬಟ್ ಮನ್ಪೆ ನಾನು 100% ಮೂವಿ ಡೈರೆಕ್ಟ್ ಮನ್ಪೇನೆ ಬಟ್ ಹತ್ತು ಮಸ್ತ್ ಕಲ್ಪೆರೋಣ ನನಾತ್ ಸೊ ಅವು ಆಸೆ ಉಂಡು ಒಂಜಿ ಎನ್ನ ಪ್ರಕಾರ ಯಾನಂದ ಆಲ್ ಮೇಜರ್ ಆ್ಯಕ್ಟರ್ಸ್ಗೆಲ್ಲ ಒಂಜಿ ಆಸೆ ಪುಂಡು ಎಂಕಲನೇ ಒಂಜಿ ಡೈರೆಕ್ಷನ್ ಫಿಲ್ಮ್ ಮನ್ಪೊಡು ಬಂದು ಸೊ ಎಂಕಲ ಒಂಜಿ ಆಸೆ ಉಂಡು ಬಟ್ ಏಪಂದು ಎಂಕ್ಲ ಗೊತ್ತಿಜ್ಜಿ ದೇಪಂಡ ನನಾತ್ ಕಲ್ಪೆರುಂಡು ಡೈರೆಕ್ಷನ್ ಆತ ಸುಲಭ ಇಜ್ಜಿ ಸೊ ಮನ್ಪು ತೂಗ ಹೋಪ್ ಫಾರ್ ದ ಬೆಸ್ಟ್ ದಾದ ಹಾಕೊಂಡು ಬಂದೆ ನಮ್ಮತ್ತೆ ಟೀಸರ್ ತೂನಕ್ಕೆ ಏನು ಫಸ್ಟ್ ಅಶೋಕ ಹೋಗುವನ ಬಾರಿ ಖುಷಿ ಆಗಿ ಅವ ಮಾತ್ರ ಖುಷಿ ಏನ ಅವ ಅಂತತೆ ಐಟ್
ಅದಕ್ಕೇನು ಅದಲ್ಲ ಫ್ಯಾಮಿಲಿ ತೂಪ್ಲೇಕೊಂಡ ಇಜ್ಜ ವೀರವು ಆಕ್ಚುಲಿ ಟೀಸರ್ ತೊಂಡ ಮದನ ಎನ್ನ ಕ್ಯಾರೆಕ್ಟರ್ ಮದನ್ ಐಕೆ ಅಮ್ಮ ಲೆಪ್ಪನ ಮದನ ಐಕೆ ಆದ ಪನ್ಪುನ ಓಕೆ ಓಕೆ ಅವಿತ್ತೆ ಅವ ಏನು ಖುಷಿ ಇಟ್ಟು ಅಂತ ಪನ್ಪುನ ಓಕೆ ಓಕೆ ಅವಿತ್ತೆ ಜನಕ್ಕೂಲ ಸೌಂಡ್ ನಂಚ ಇಂದು ಬಂದ ಯಾನತ್ ಅಕ್ಕುಲು ನಾನ್ ವೆಜ್ ನಾನು ವೆಜ್ ಅದು ಪುದರ್ ಲಂಚ್ ನಾನ್ ವೆಜ್ ಇಜ್ಜ ಅವಿತ್ತೆ ಎಂಡ್ ಆಫ್ ದ ಡೇ ಪಂಡ ಅಟ್ರಾಕ್ಟ್ ಪನ್ಪುಡು ಜನಕ್ಲೆನ ಥಿಯೇಟ್ರಿಗೆ ಬರ್ರೆ ಸೊ ಆ ಒಂಜಿ ಗಿಮಿಕ್ಸ್ ಮನಲ್ಲಿ ಪ್ಲಸ್ ಮೂವಿದೊಂಜಿ ಸೀನ್ ಅವು ನಾನು ಮದನ ಅಂದ್ ಲೆಪ್ಪನಾಗ್ಯಾನ ಅಂತ ಪನ್ಪುನ ಅವೆಲ್ಲ ನಮ್ಮ ಡೈರೆಕ್ಟರ್ ಮಸ್ತ್ ಸ್ಮಾರ್ಟ್ ಅದು ಯೂಸ್ ಮಾಡ್ತಿದ್ದೇವೆ ಸೊ ಆ ಫ್ಯಾಮಿಲಿ ನಮಗಿತ್ತು ಆಲ್ರೆಡಿ US ಸರ್ಟಿಫಿಕೇಟ್ ತೆಗೆದಂಡು ಅವು ಸೊ ಫ್ಯಾಮಿಲಿ ಬರ್ತದೆ ಎಂಜಾಯ್ ಮನ್ಪನ ಅಂಚನೆ ಫಿಲ್ಮ್ ಒಂಜಿ ಹುಡುಗನ ಒಂಜಿ ಪೊಣನೊಟ್ಟಿಗೆ ಉಪ್ಪನ ಒಂಜಿ ಕ್ಯೂರಿಯಾಸಿಟಿ ದಾದಾ ಪನ್ಪನ ಅವು ಒಂಜಿ ಕಥೆನ ಎಂಚ ಆಯ್ನ ಜರ್ನಿ ಸ್ಟಾರ್ಟ್ ಆಪುಂಡು ಐತೊಟ್ಟಿಗೆ ಪ್ರಕಾಶ್ ಸರ್ ಬರ್ಪೇರೆ ದೀಪಕ್ ರೇಪಣ ಜನ ಪಪ್ಪದ ಬರ್ಪೇರೆ ರೂಪ ಕೊಲ್ಲೇರು ಸೊ ಎಂಚಿನ ಪನ್ಪನ ಕತೆ ಫುಲ್ ಫ್ಯಾಮಿಲಿಗೆ ಖುಷಿ ಅದು ಬರ್ತದೆ ತೋದು ಪೋಲಿ ಬಂಜಾರ ತೆಲ್ಪೋಲಿ ಓಕೆ ಇದು ಆಲ್ಮೋಸ್ಟ್ ತುಳು ಮೂವಿ ಬಂದಾಗ ಜನಕ್ಲಿಗೆ ಇಂಚ ರಿಜಿಸ್ಟರ್ ಆಗ್ತಾನೆ ಬಂದಾಗ ಕಾಮಿಡಿ ಅದೇ ಬಟ್ ಒಂದು ಈ ಮೂವಿ ಹಿಡಿದಲ್ಲ ಮಿಡ್ಲ್ ಹಿಡ್ದಲ್ಲ ಪಂಡ ಅವೇ ಐತೆ ನಮ್ಮ ಫಿಲ್ಮ್ ಕಾಮಿಡಿ ಉಂಡು ಐತೆ ಎಂಡ್ ಆಫ್ ದ ಡೇ ಕತೆ ಉಂಡು ಕತೆ ತೊಟ್ಟಿಗೆ ಒಂಜಿ ಸಿಚುವೇಶನ್ ಕಾಮಿಡಿ ಉಪ್ಪುನಿ ಎಂಚ ಅವೇನು ಪಂಡ್ಲಾಗಿ ಹುಡುಗನ ಲೈಫ್ ದಾದ ಹಾಕೊಂಡು ಪ್ರಕಾಶ್ ಸರ್ ಬತ್ತಕ್ಕ ದಾದ ಹಾಕೊಂಡು ಅವೇ ಒಂಜಿ ಸಿಚುವೇಶನಲ್ ಕಾಮಿಡಿ ಅದೇ ನಮ್ಮ ಫಿಲ್ಮ್ ಪೋಪುಂಡು ಸೊ ತುಳು ಪಂಡ ಕಾಮಿಡಿಂದ ಆತತ್ ಮಸ್ತ್ ಎಡ್ಡೆ ಫಿಲ್ಮ್ಲ ಬೈದುಂಡು ಬಟ್ ಐತೊಟ್ಟಿಗೆ ಎಡ್ಡೆ ಕಾಮಿಡಿಲ ಇತ್ತಂಚನೆ ದಸ್ಕತ್ ಬತ್ತುಂಡು ನೆಕ್ಸ್ಟ್ ನೆತ್ತರಕೆರೆ ಇತ್ತನ್ನ ಪ್ರಕಾರ ಜೈಲ ಫುಲ್ ಕಾಮಿಡಿ ಪಂಡ ಇತ್ತ ಒಂಚೂರು ಕಾಮಿಡಿ ದೀರ್ ಪಂಡ್ಲಾಕ ಕಾಮಿಡಿಯಿಂದ ಏನೇರು ಪನ್ಪೇರ ಐತ ಪಿದೆ ಬರೋದುಂಡು ತುಳು ಸಿನಿಮಾ ನಮ್ಮ ನೀರು ಕೇಳಲಕನ ನಮ್ಮ ಸ್ಟೋರಿದೊಟ್ಟಿಗೆ ಪೋಪನ ಒಂಜಿ ಕಾಮಿಡಿ ಸೊ ಅಂದ್ ಉಂಡು ಕಾಮಿಡಿ ದೊಟ್ಟಿಗೆ ಎಡ್ಡೆ ಒಂಜಿ ಕತೆ ಐತೊಟ್ಟಿಗೆ ಎಡ್ಡೆ ಮೆಸೇಜ್ ಡೈರೆಕ್ಟ್ಲಿ ಎಡ್ಡೆ ಅಂದ್ ಎಲ್ಲ ಫೇವರೇಟ್ 100% ಮೂವಿ ಅಂತೂ ಅನಿಸೋದುಂಟು ಎಲ್ಲ ಅವೇ ಹೋಪ್ ಮಂತಂದಲ್ಲೇ ಪಂಡ ನಮ್ಮಲ್ಲ ಐತೆ ಓವೇ ಫಿಲ್ಮ್ ಮೇಕರ್ ಅಂಡಲ ಎಡ್ಡೆ ಫಿಲ್ಮ್ ಅನ್ಪೋಡು ಬಂದೆ ಫಿಲ್ಮ್ ಅನ್ಪುನಿ ಏರ್ಲ ಕರಾ ಫಿಲ್ಮ್ ಅನ್ಪೋಡು ಬಂದೆ ಎನ್ನು ಜೇರು ಚಿಂದಲ ನಮ್ಮ ಇಡೀ ತಂಡ ಒಂದು ಎಡ್ಡೆ ಫಿಲ್ಮ್ ಅಂತದ ಐತೊಟ್ಟಿಗೆ ಪಂಡ್ಲಕ ಒಂದು ಎಡ್ಡೆ ಡೈರೆಕ್ಟರ್ ಐತೊಟ್ಟಿಗೆ ಎಡ್ಡೆ ಆ್ಯಕ್ಟರ್ ನಾಕುಲು ಎಡ್ಡೆ ಟೆಕ್ನಿಷಿಯನ್ಸ್ ಸೊ ಎಡ್ಡೆ ಫಿಲ್ಮ್ ಅಂತದ ನಿಕುಲು ಮಾತಾಡ್ತ ನಮ್ಮ ಫಿಲ್ಮ್ ತೂಲೆ ಅವೇ ಬರೋದಿಲ್ಲ ಎರಡು ಪಾತ್ರ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಬೊಕ್ಕ ಎಂಗ್ಲೊಂದು ಫಸ್ಟ್ ಪೋಡ್ಕಾಸ್ಟ್ ಕ್ವೆಶ್ಚನ್ ಕೇಟ್ರೆ ಥ್ಯಾಂಕ್ ಯು ಇರೇಗ್ಲ ಥ್ಯಾಂಕ್ ಯು ಇರ್ನ ಟೀಮ್ಗಳ ಥ್ಯಾಂಕ್ ಯು ಸೊ ಮಚ್ ಜೊತೆನೇಕ್ ಇರೇಗ್ಲ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಇರೇಗ್ ಎಂಚಂಡ್ ಪಾಡ್ಕಾಸ್ಟ್ ಮಂತದ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆಂಡ್ ಟು ನರ್ವಸ್ ಆಂಡ್ ದಾಯಿಗ್ ಪಣ ನಿಕ್ ಪೂರ ಮೂವಿ ಇಂಡಸ್ಟ್ರಿ ತಕಲು ಚೂರ್ ತೂನಾಗ ಮುಂದಾಬುಡಿ ಅದು ಬಿಲ್ಡಪ್ ಬಿಡ್ಚ ಆನಲ್ಲ ಈ ಆನಮನೆ ಮೂವಿ ಮಲ್ದಾರೆ ಗದನೆ ಪಾತ್ರಕ್ಕೆ ಚೂರು ನರ್ವಸ್ ಫೀಲ್ ಥ್ಯಾಂಕ್ ಯು ನಮ್ಮ ಫಿಲ್ಮ್ ಸಪೋರ್ಟ್ ಮಾಡ್ತಾರೆ ಇಂಕ ಅವು ಮಸ್ತ್ ಖುಷಿ ಆಂಡ್ ಗಿವ್ ಆ್ಯಂಡ್ ಟೇಕ್ ಅಂಚ ಸೊ ಥ್ಯಾಂಕ್ ಯು ನನ್ನ ಈ ಪಾಡ್ಕಾಸ್ಟ್ ಎತ್ತನೇಕ್ ಹಾಯ್ ಸೊ ಇತ್ತೆ ಅಶೋಕ್ ಬೋಳ ಪಾಡ್ಕಾಸ್ಟ್ ನಿಕಲ್ ತೂಯರ್ ಅಂಚೆ ನೈಟ್ ನಮ್ಮ ಆಗಸ್ಟ್ 1 ಒಂದು ರಿಲೀಸ್ ಡೇಟ್ ಉಂಡು ಸೊ ಇತ್ತೆ ನಮ್ಮ ಪೋಸ್ಟ್ಪೋನ್ ಅಂತದ್ದು ಏಪ ಸ್ಮೇನ ಎಸ್ ಫೆಬ್ರವರಿ 6ಗೆ ಕನ್ಫರ್ಮ್ ಅಮ್ಮ ನನ್ನ ಚೇಂಜ್ ಇಚ್ಚಿ ಕರೆಕ್ಟ್ ಸೊ 99 ರೂಪೀಸ್ಗೆ ಮಾತಾ ಇಡೀ ದಕ್ಷಿಣ ಕನ್ನಡ ನಮ್ಮ ಫಿಲ್ಮ್ ರಿಲೀಸ್ ಆವೊಂದುಂಡು ನಿಕುಲ್ ಮಾತಾ ಎಂಚ ಅಶೋಕ್ ಬೋಳಗ್ ತುಳು ಪೂರ ಸಂಪತ್ತರ್ಲ ಎಸ್ ವಾ ದಿನಲ ಗೊಂಡ ಸಂಪತ್ತರ್ಲ ವಾ ಟೈಮ್ ಇಟ್ಕೊಂಡಲ್ಲ ಸಂಪತ್ತರ್ಲ ಬಂಜಾರೆ ನಾನ್ ವೆಜ್ 99 ರೂಪೀಸ್ಗೆ ಸೊ ಅಂಚ ನಿಕುಲ್ ಅಂಚ ಅಶೋಕ್ ಬೋಳ ಪ್ರೋಗ್ರಾಮ್ಗೆ ಸಪೋರ್ಟ್ ಮಾಡ್ತಾರೆ ಅಂಚ ನಮ್ಮ ಫಿಲ್ಮ್ಗೆ ಸಪೋರ್ಟ್ ಮಾಡಲಿ 99 ರೂಪೀಸ್ಗೆ ಫೆಬ್ರವರಿ 6ಗೆ ನಾನ್ ವೆಜ್